ನಮಸ್ಕಾರ ಬಂಧುಲೆ, ಸ್ಟಾರ್ ತುಳುನಾಡು ಚಾನಲ್ಗೆ ಸ್ವಾಗತ. ಬಂಧುಲೆ, ನಮ್ಮ ಹಿಂದೂ ಧರ್ಮದ ಪ್ರಕಾರ ಬೊಂಡಗೆ ಎಡ್ಡೆ ಮಾನ್ಯತೆ ಉಂಟು. ಅಂಚನೆ ಬೊಂಡದ ನೀರನ್ನು ಅಮೃತದಾತ ಶ್ರೇಷ್ಠ ಪಂದು ಹಿರಿಯರ್ನಕ್ಲು ಐಕ್ ಮಾನ್ಯತೆ ಕೊಡ್ತೇರು. ಅಂಚನೆ ಬಂಧುಲೆ, ಪ್ರಪಂಚದ ಶ್ರೇಷ್ಠವಾಯಿನ ನೀರು, ಅತಿ ಶುದ್ಧವಾಯಿನ ನೀರು ಅವು ಪಂಡ ಅವು ಬೊಂಡದ ನೀರು. ಅಂಚನೆ ಬೊಂಡದ ನೀರನ್ನು ತೀರ್ಥ ಅದು ಯೂಸ್ ಮಲ್ಪ. ಅಂಚನೆ ಬೊಂಡದ ಅಭಿಷೇಕ ಮಲ್ತದು ದೇವರನ್ನು ಶುದ್ಧ ಮಲ್ಪ. ಒಂದು ಬೊಂಡದ ಶುದ್ಧತೆಯನ್ನು ತೋಜಾಬುಂಡು. ಬಂಧುಲೆ, ನಮ್ಮ ಈ ಬೊಂಡದ ನೀರನ್ನು ಪರಂಡ ಆರೋಗ್ಯಕ್ಕೆ ದಾದ ಎಡ್ಡೆ ಆಪುಂಡು ಪಂದು ತೂಕ. ನಮ್ಮ ಬೊಲ್ಪುಗು ಸುರುತ ತೆನಸು ಅದು ಬೊಂಡನು ಪರಂಡ ದಿನಕ್ಕೆ ಬೋಡಾಪುನ ಎಲೆಕ್ಟ್ರೋಲೈಟ್ ಪಂಪುನ ಪೋಷಕಾಂಶ ತಿಕ್ಕುಂಡುಗೆ ಒಂದು BP ಬರಂದ ಲೆಕ್ಕ ತೂವೊಂಡುಗೆ. ಅಂಚನೆ ಬಾಡಿಗೆ ಬೋಡಾಪುನ ಕ್ಯಾಲ್ಸಿಯಂ, ಮೆಗ್ನೀಷಿಯಂ, ಗಂಧಕ, ಪೊಟ್ಯಾಷಿಯಂ ಬುಕ ಸೋಡಿಯಂ ಅಂಶಗಳನ್ನು ಕೊರ್ಪುಂಡಿಗೆ. ಅಂಚನೆ ನಮ್ಮ ಚರ್ಮನು ಮಿನುಕು ಲೆಕ್ಕ ಮಲ್ಪುಂಡಿಗೆ. ಬುಕ ಬೊಂಡದ ನೀರು ತಂಪು ಆಯ್ನೆರ್ ದಾರ ಉಷ್ಣ ಕಜ್ಜಿ ಅಂಚನೆ ಮುದ್ವನ್ ಪೂರ ಬರಂದ ಲೆಕ್ಕ ತೂವೊಂಡುಗೆ. ಬುಕ ಬೇಗ ಪರಬೇರ್ ಲೆಕ್ಕ ಚರ್ಮ ಸೈಪುನೆಲ್ಲ ಕಮ್ಮಿ ಮಲ್ಪುಂಡಿಗೆ. ದೇಹಕ್ಕೆ ಬೋಡಾಪುನ ಶಕ್ತಿನ ಕೊರ್ಪುಂಡು. ಜಾಸ್ತಿ ಬೆಗರ್ನ ಅತಂಡ ಕಕ್ಕದು ಪೋಂಡ ಬೊಂಡ ಪರಂಡ ನಮಕ್ ಕುಡ ದೇಹಕ್ಕೆ ಶಕ್ತಿ ಕೊರ್ಪುಂಡಿಗೆ. ಈ ಬೊಂಡಡು ಕೊಲೆಸ್ಟ್ರಾಲ್ ಇಜ್ಜಿ ಅವ್ವ ತಂದೆ ಬೊಂಡ ಪರಂಡ ನಮ್ಮ ದೇಹದ ಇತ್ತನ ಕೊಲೆಸ್ಟ್ರಾಲ್ನ ಕಮ್ಮಿ ಮಲ್ತದು ಹಾರ್ಟಿಗೆ ಕೊಲೆಸ್ಟ್ರಾಲ್ ಹಿಡಿದು ಬರ್ಪುನ ತೊಂದರೆನು ಕಮ್ಮಿ ಮಲ್ಪಾಬುಂಡಿಗೆ. ಅಂಚನೆ ಬಂತುಲೆ, ರಾತ್ರಿ ಮಾಲು ಪರ್ದು ದೇಹದ ನೀರ್ದ ಅಂಶ ಕಮ್ಮಿ ಆಪುಂಡು. ಅಂಚನೆ ಬ್ರೈನ್ ಇಡ್ಲ ನೀರು ಕಮ್ಮಿ ಆದು ಬೊಲ್ಪುಗು ತರೆ ತಿರ್ಗಲೇಕ ಆಪುಂಡತ. ಐಕ್ ಬೊಂಡದ ನೀರು ಬೊಲ್ಪುಗು ಪರಂಡ ಅವು ಕುಡ ಬಾಡಿಗೆ ನೀರು ಕೊಡ್ದು ಬಾಡಿನ ರಿಕವರ್ ಮಲ್ಪಾಬುಂಡಿಗೆ. ಅಂಚನೆ ಮೈಗ್ರೇನ್ ಇತ್ತನಕಲು ಬೊಂಡದ ನೀರು ಪರಂಡ ಮೈಗ್ರೇನ್ ಹಿಡಿದು ಬರ್ಪುನ ತರೆ ಬೇನೇನು ಕಮ್ಮಿ ಮಲ್ಪಾಬುಂಡಿಗೆ. ಅಂಚನೆ ಬಂತುಲೆ, ಕಿಡ್ನಿಡ್ ಕಲ್ಲುದ ಸಮಸ್ಯೆ ಇತ್ತನಕಲ್ಲ ಬೊಂಡದ ನೀರು ಪರಂಡ ಎಡ್ಡೆಗೆ. ಅಂಚನೆ ವೀರ್ಯಾಣುನ ಜಾಸ್ತಿ ಮಲ್ಪಾಬುಂಡಿಗೆ. ಅಜೀರ್ಣದ ಸಮಸ್ಯೆ ಇತ್ತನಕಲ್ಲ ಬೊಂಡ ಪರಂಡ ಸರಿ ಆಪುಂಡಿಗೆ. ಅಂಚನೆ ಒಂದೆಟ್ಟು ಕ್ಯಾಲ್ಸಿಯಂ ಇತ್ತನೇರ್ ದಾವರ ನಮ್ಮ ದೇಹದ ಎಲುಮುಳ್ಳುಗು ಎಡ್ಡೆಗೆ ಗಟ್ಟಿಲ ಆಪುಂಡಿಗೆ. ಪಿತ್ತರ್ದು ಬರ್ಪುನ ಸಮಸ್ಯೆಲೆಗೆ ಒಂದು ಎಡ್ಡೆಗೆ. ಲೈಟ್ ಅದು ಶುಗರ್ ಇತ್ತಂಡ ಅಂಚಿತನಾಗ್ಲು ಬೊಂಡ ಪರಂಡಲ ಎಡ್ಡೆಗೆ. ಅಂಚನೆ ಬಂತುಲೆ, ಒಂದೇನು ಏರ್ ಮಾತ ಪರಿಯರ ಬಲ್ಲಿ ಪಂಡ ಕಿಡ್ನಿ ಫೈಲ್ಯೂರ್ ಸಮಸ್ಯೆ ಇತ್ತನಕ್ಲು ಪರಿಯರ ಬಲ್ಲಿಗೆ. ದಾಯ ಪಂಡ ಪೊಟ್ಯಾಷಿಯಂ ಅಂಶ ಜಾಸ್ತಿ ಇತ್ತನೇರ್ ದಾವರ ಪೊಟ್ಯಾಷಿಯಂ ಲೆವೆಲ್ ಜಾಸ್ತಿ ಆದ ಹಾರ್ಟ್ ಅಟ್ಯಾಕ್ ಆಪುನ ಸಾಧ್ಯತೆ ಉಂಡುಗೆ. ಅಂಚನೆ ಅಸ್ತಮಾ ಬುಕ ಅಲರ್ಜಿ ಶೀತ ಇತ್ತನಕ್ಲು ಅಂಚನೆ ಸೈನಟಿಸ್ ಇತ್ತನಕ್ಲು ಬೊಂಡದ ನೀರು ಪರಿಯರ ಬಲ್ಲಿಗೆ. ಉಸಿರಾಟದ ಸಮಸ್ಯೆ ಇತ್ತನಕ್ಲ ಪರಿಯರ ಬಲ್ಲಿಗೆ. ಬಂದುಲೆ, ಬೊಂಡನು ಬೊಲ್ಪುಗು 10 ಗಂಟೆರ್ದು 16 ಗಂಟೆದ ಉಳೈಡು ಪರಂಡ ಎಡ್ಡೆಗೆ. ಅಂಚನೆ ಅರೆಗಾಲೋಡು ತಿಕ್ಕುನ ಎಡ್ಡೆ ಜ್ಯೂಸ್ ಓವು ಪಂಡ ಅವು ಬೊಂಡ ಪಂಡೊಂದು ಉಂದು. ಬಂದುಲೆ, ಬೊಂಡದ ಬಗ್ಗೆ ಒಂತೆ ಮಾಹಿತಿ ವಿಡಿಯೋ ಇಷ್ಟ ಅಂಡ ಲೈಕ್ ಮನ್ಪುಲೆ, ಅಂಚನೆ ಶೇರ್ ಮನ್ಪುಲೆ, ನಮ್ಮ ಚಾನಲ್ ಸಬ್ಸ್ಕ್ರೈಬ್ ಮನ್ಪುಲೆ. ಬಂದುಲೆ, ಜೈ ತುಳುನಾಡು.